ಹಾಯ್ ಗೈಸ್, ಪೂರೆಗೆ ನಮಸ್ಕಾರ. ಅಂಚನೆ ಇನ್ನಿತ ಸ್ಟೋರಿ ಇತ್ತು, ಕುಕ್ಕುದ ಸ್ಟೋರಿ. ಕೋಡ ಬಿಸು ಬಿಸು ಕರಿಂಡ್. ಅಂಚನೆ ನಾವು ಬಿಸ್ತೊಲೆ ಕೊಡು ಫ್ರೆಂಡ್ ನಕ್ಲು ಪೂರ ಸೇರ್ದು ಫ್ರೆಂಡ್ ನಕ್ಲ ಇಲ್ಲಡ ಪೂರ ಪೋದಿತ್ತ. ಅಂಚನೆ ಅಲ್ಪ ಒಂಜಿ ಫ್ರೆಂಡ್ ನಲ್ಲ ಕುಕ್ಕಿತ್ತು, ಸುಮಾರು ಮರಟ್ಟು ಕುಕ್ಕಿತ್ತು. ಐಟ್ ರಡ್ಡು ಕುಕ್ಕುನು ವಯಸ್ಸಕ್ಕಿಜ್ಜನ ನಮ್ಮ ವಯಸ್ಸಕ್ಕೆ. ಆಯ್ ಕುಕ್ಕುನು ರಡ್ಡು ಕುಕ್ಕು ಕೊಯ್ಯೆ ಕೊಯ್ದು ಸೋಕುಡೆ ಟ್ಯಾಪ್ ನೀರು ಬಿಡು ದೆಕ್ಕಿ ಅಡ್ಡಿ ಬಲ್ಡಿ ದೆಕ್ಕಿ ದೆಕ್ಕಿನಡು ಒಂಜಿ ಬೀಸತ್ತಿ ಫ್ರೆಂಡ್ ಕೇಂದ್ರ ಸೋಕಡೆ ಕೆತ್ತಿ ತೊಟ್ಟುನು ದೆತ್ತೆ. ಭಯಂಕರ ಸುನೇತನು ಕುಕ್ಕುಡು. ಅದಕ್ಕೆ ಸೋಕುಡೆ ಅಡ್ಡ ಅಡ್ಡ ಮೂರಿಯ ನಮ್ಗೆ ಮುಂಚಿದೋಡಿ ಉಪ್ಪು ಪೂರ ಪಾಡೊಡ್ಚಿ ಐನ್ ಸೋಕುಡೆ ಅಡ್ಡ ಅಡ್ಡ ಮೂರಿಯ. ಅದಕ್ಕೆ ಫ್ರೆಂಡ್ ಕೇಂಡಿದ್ ನಮ್ಮ ಒಂಜಿ ಲೊಕಡೆ ದೆತ್ತೊಂಡ. ಲೊಕಡೆ ದೆತ್ತೊಂದು ಐಕ್ ನಮ್ಮ ಕುಕ್ಕುನು ಮೂರ್ನ ಕುಕ್ಕುನು ಐಕ್ ಪಾಡಿ ಐಡುಕ ಸೋಕುಡೆ ಮುಂಚಿದ ಬೊಡಿ ನಮ್ಮ ಅಡ್ಡಿಪೊಲಿನ ಕೆಂಪು ಕೆಂಪೈನ ಮುಂಚಿದ ಬೊಡಿನ ಐಕ್ ಪಾಡಿ. ನಿಕ್ಲೆ ಏತ್ ಬೋಡು ಆತ್ ಪಾಡೋಡು. ಅವು ಅಡ್ಡಿಪೊಲಿ ಸೂಪರ್ ಅದುಪ್ಪುಂಡು. ಐನ್ ಮುಂಚಿದೋಡಿ ಪಾಡ್ನೆಡ್ದುಕ ನಮ್ಮ ಮೈನ್ ಅದು ಉಪ್ಪು ಬೋಡು. ಐಕ್ ಪೊಡಿ ಉಪ್ಪು ಇಜ್ಜಂಡು ಕಲ್ಲು ಉಪ್ಪುನು ಪೊಡಿ ಮಂತದು ಫ್ರೆಂಡ್ ಪಾಡಿ. ವೈಸಕ್ ವೈಸಕ್ ಸನತ್ ಎನ್ನ ಅಣ್ಣೆ ಸುಮಾರು ಜನ ಇತ್ತೇರು. ಐಡ್ದುಕ ನಮ್ಮ ಸೋಕುಡೆ ಲೊಕಟೆನ್ ಕಟ್ಟುದು ಒಂಜಿ ಸಿಮೆಂಟ್ ದ ಕಲ್ಲು ಅಡ್ಡಿ ಬಲ್ಟ್ ಹಾಕಿ ಐಡ್ದು ಒಂಜಿ ಮಣ್ಣು ದೆತ್ತೊಂಡೆ. ಫ್ರೆಂಡ್ ಕೇಂಡದು ಏನಾಕನತ್ತು ಎನ್ನ ವೈಸಕ್ ಹಾಕನೆ. ಐನ್ ಸೋಕುಡೆ ಪೊಡಿ ಪೊಡಿ ಮಾತ್ರ ಎಂಕ್ಲ ಫ್ರೆಂಡ್ ಬಿಸ್ಕು ಪೋಯಿನ ಫ್ರೆಂಡ್ ಅಕ್ಲು ಪೂರ ತಿಂದೆ. ಯಾನ್ಲ ಒಂಜಿ ತುಂಡು ತಿಂದೆ. ಅಡ್ಡಿ ಪೊಳಿತ್ತು. ನಮ್ಮ ಏತ್ ಗ್ರೇತ ಆತ್ ಸೂಪರ್ ಅದಿತ್ತು. ನಮ್ಮ ಮುಂಚಿತೋಡಿ ಮಿಕ್ಸ್ ಆಯಿನ ಕುಕ್ಕುದ ಒಂಜಿ ಅಡ್ಡಿಪೊಲಿ ಮಸಾಲ ಬಿಸ್ತಲೆ ಕೊಡು ಮಾತ್ರ ಒಂಜಿ ಉಂದು ಕುಕ್ಕುಲ ಅಡ್ಡಿಪೊಲಿ ಟೇಸ್ಟ್ ಅದಿತ್ತುಂಡು. ಚೀಪ ಚೀಪ ಇತ್ತುಂಡು. ಐಡ್ದುಕ ಪೂರ ತಿಂದದು ಮುಗಿದು ಪರ್ಪೊಂಜಿ ಕುಕ್ಕು ಟ್ರೈ ಮನ್ಪೆರ್ ಪೋಯ. ಅದು ಒಂತ ಕುಕ್ಕು ಕೊಯ್ದು ಸೀದೆ ಇಲ್ಲಡೆ ತಂದು ಪೋಯ. ಅಂಚನೆ ಬಿಸ್ತಲೆ ಕೊಡು ಮಾತ್ರ ಒಂಜಿ ಸ್ಟೋರಿ. ಇಷ್ಟ ಲೈಕ್ ಪನ್ಪ್ಲೆ. ಅಲ್ಟ ಪೂರೆಗ್ಲ ಬಾಯ್ ಬಾಯ್.